ಕುಡ್ಲ ಉರ್ವ ಸ್ಟೋರ್ದ ಡೊಮಿನಿಕ್ ಇಂಗ್ರೇಜಿ ಕೈತಲ್ದ ಆರಾಧನಾ ಅಪಾರ್ಟ್ಮೆಂಟ್ ಸೆಕ್ಯೂರಿಟಿ ಕೋಣೆಡ್ ವಾಸ ಮಲ್ತೊಂದಿತ್ತಿನ ರೇಣುಕಾ 24 ವರ್ಷದ ಪೊಂಜೋವು ಬೊಕ್ಕ 5 ವರ್ಷದ ಮಗಲ್ ಮೇಘನ 4 ವರ್ಷದ ಮಗೆ ಮನೋಜ್ ಮೇ 21ಕ್ ಬಯ್ಯರ್ದಿಂಚ ತೋಜಂದೆ ಆತೆರಂದು ಕಂಡನಿ ಫಕೀರಪ್ಪ ಉರ್ವ ಸ್ಟೇಷನ್ಗ್ ದೂರು ಕೊಡ್ತೇರು. ಉರ್ವ ಪೊಲೀಸ್ ಸ್ಟೇಷನ್ಗ್ ಫಕೀರಪ್ಪ ಪನ್ಪನಾರ್ ದೂರು ಕೊರ್ನಂಚ ಅರೆನ ಬುಡಿದಿ 24 ವರ್ಷದ ರೇಣುಕಾ, 5 ವರ್ಷದ ಮಗಲ್ ಮೇಘನ ಬೊಕ್ಕ 4 ವರ್ಷದ ಮಗೆ ಮನೋಜ್ ಉರ್ವ ಸ್ಟೋರ್ ಡೊಮಿನಿಕ್ ಇಂಗ್ರೇಜ್ ಕೈತಲ್ದ ಆರಾಧನಾ ಅಪಾರ್ಟ್ಮೆಂಟ್ ಸೆಕ್ಯೂರಿಟಿ ಕೋಣೆಡ್ ವಾಸ ಮಲ್ತೊಂದಿತ್ತದು. ಮೇ 21ಕ್ ಬಯ್ಯ 5 ಗಂಟೆಗ್ ಉರ್ವ ಮಾರಿಗುಡಿಕ್ ಪೋಪೆ ಅಂದ್ ಪಂಡದು ಪೋಯಿನಕ್ಲು ಪಿರ ಬೈಜೆರ್. ಕಪ್ಪು ತರ್ಕಜಲ್ ಗೋಧಿಮೈ ಬಣ್ಣದ ಉದ್ದ ಮೊನೆದ ರೇಣುಕ ಪೋನಗ ಕೆಂಪು ಸೂರ್ಯ ತುತ್ತುದಿತ್ತೆರ್. ಆಣ್ ಪೊಣ್ಣು ಪ್ಯಾಂಟ್ ಶರ್ಟ್ ಪಾಡ್ದಿತ್ತೆರ್. ಮೊಕ್ಲೆನ ಭಾಷೆ ಕನ್ನಡ. ಮೊಕ್ಲೆನ ಬಗೆಟ್ ಏರೆ ಕಾಂಡಲ ಗೊತ್ತಾಂಡ, ಗುರ್ತೈತಿನಕ್ಲೆಗ್ ತೆರಿಂಡ ಉರ್ವ ಎಸ್ಐ ಅತ್ತಂಡ ಪೊಲೀಸ್ ಕಂಟ್ರೋಲ್ ರೂಮ್ಗ್ ತೆರಿಪಾವೊಡು. ಫೋನ್ ನಂಬರ್ 0 8 24 2 2 2 0 5 2 ಆದುಂಡೊಂದು ಉರ್ವ ಪೊಲೀಸ್ ಸ್ಟೇಷನ್ ಪ್ರಕಟಣೆಡ್ ತೆರಿಪಾದೆರ್.